anakku inje punna ka batanda kawanya dadanga tiche ಒಂತು പോകുന്നുണ്ട് എന്തിനാ മൊബൈൽ ചാടി വളർത്താം ಶೋಭಾಯ್ ಒನ್ ಲೈಕ್ ಇవి ಜಾಸ್ತಿ ಬರಂದಿಯಾ ಅರ್ಜೆಂಟ್ ಆತ ಜಾಸ್ತಿ ಬರ ಒಂಚೂರು ಅಂಚೆನೆ ಅರ್ಜೆಂಟ್ ಆಂಡ ಬೇಲೆ ಆದು ಮೀದು ಪುರಾಣ ಮೀದು ಪುರಾಣ ಪಕ್ಕದಾದ ಮಂದು ಚಾ ಮಾಡ್ಬೇಕಾದ ಪಕ್ಕದಾದ ಮನ್ಪುಡು ಅಮ್ಮ ಸಕ್ಕರೆ ಚಾ ಬಿಡ ಬಿಡ್ಸಾ ಶೋಭನ ಚಾಂಡ ಬಯ್ಯ ಗಿಜ್ಜಿ ಹಬ್ಬ ಕೈಯನ್ನು ಅವ ಹುಟ್ಟಿ ಹಚ್ಕೋಬೇದ ಬಯ್ಯದೆಲ್ಲ ಈ ಮಾಡ್ಬೇಕ ಅಂದು ಬೇಲೆ ಬುರಾದು ಅರ್ತದು ಉಚ್ಚಿದು ಧೂಳ್ದೆತ್ತದು ಜಿಲ್ಲೆದ್ದು ಕಂಟೋಜರು ಇಲ್ಲದ ಬರ ಊರಕ್ಕೆ ನಾನೇನ കുണ്ടൊഞ്ഞ് മറത്തിയിട്ടുണ്ട് പേരിലെജ്ജ് വന്ന് ಲತ್ತನೆಪ್ಪು ಕರಿ ರಸದ ಅದೊಂದು ಗೊತ್ತಿಜ್ಜು ಉಳ್ಳೇರ ಜಾಗುಂಡು ಇಂಗ್ರಟ್ ಅಂದಿಯ ನೈಟ್ ಇತ್ತೆ ಕೋಡೆ ಇಂಕ್ ಪದ್ರಾಡು ಕೋಡೆ ಆಜಿಗೆ ಇತ್ತುಂಡು ಮುರಾಣಿ ಪದ್ರಾಡು ಆಯ್ತು ಫಸ್ಟ್ ದಾನಿ ಮಾ 15 ಮೈತಿನಿಯ ಇತ್ತು ನೈಟ್ 8 ಜನ ಬರ್ಪೇರು ಬಾಕಿದಾಗ್ಲಿಕ್ಕೆ ಇಜ್ಜಿ ಅಡೆ ನೈಟ್ 8 ಜನ ಬರ್ಪೇರು ಸಕ್ಕ ಒಂದು ಸಕ್ಕ ತೂಕ ಬರುವಿರಿಯಾ ಇನಿ ಎಲ್ಲ ಬಯ್ಯ ಮನ್ಪತಾನ ಮೋನೆ ಪೂರ ಚಲಿಕುನ್ನತ ಬರಂಟ್ ಕಟ್ಬೋತು ಬರ್ಪೇರು ಏಳು ತನಕ ತೂಡಕು ಬರ್ಪೇರಿಗೆ 5 ಗಂಟೆಗೆ ಒಂದು ಗೊತ್ತಿಜ್ಜಿ ಏಳು ಗಂಟೆಗೆ ಶೋಭ 7 ಗಂಟೆಗೆ ಮುಸ್ಸೆಗೆ ಇತ್ತಿ ಮೀಯತ ಇತ್ತಂದ ಚೂರು ಚಳಿ ಆಗೋದುಂಡು ಒಂದು ಹೊತ್ತ ಕಸಿಕೆ ಬಾ ಮೋನೆ ಪೂಪುಂಡು ನುಂಗುದು ಪೋಪುಂಡು ಯಾರಿಗೆ ತಾರದನೆ ಪೂಜಲು ಮೋನೆ ಎಡ್ಡ
ಲತ್ತನೆ ಉಪ್ಪು ಕರಿ ಬಕ್ಕ ಒಂತ ಸಾರು ಉಂಡು ಕಜಿಪುರ ಅವೇಂಡು ಓಟು ಅಲ್ಲ ಅವು ಬ್ಯಾಗವು ಅವರು వచ్చింది రైట్ వచ్చావు దాగన వచ్చింది రైట్ దాగన ఇప్పుడు ಚಾ ಬರ್ದಾಂಡ ಐಗಡಿ ತಿನ್ನಕ್ಕಲು ತೀರ್ಥ ಬರ್ತದ ಲೈಕ್ ಕೊಟ್ಟು ಕಮೆಂಟ್ ಮಾಡ್ದೆ ಮಾತ್ರೆ ಪರ್ರೆ ಅಂತ ನಪ್ಪಲ್ಲ ఒక 50 ಗಂಟೆನ పోపినది ఎడ్డ నైట్ ఉంటదా ನೀನು ಇರುವಾಗ ಬೇರೇನೂ ಬೇಕಿಲ್ಲ ದೇ ಅಚ್ಚುನಟ್ಟು ಗೊಬ್ಬುದತ್ತ ಎಂಕುಲು ಅಚ್ಚುನಟ್ಟು ఆయన ಗೇಮ್ ఆయన ಫಸ್ಟ್ ಡೇ ಎಂಕ್ಲಿಗೆ ಪ್ರೈಸ್ ಸಿಗದಿರತ್ತ ಇಂದ ಕಪ್ಪು ಅವು ಇತ್ತ ನೆಟ್ಟಿತ್ತೆ ಪೂರ ನೆಟ್ಟೆ ಕಪ್ಪು ಎತ್ತು ಕಪ್ಪು ಗೊತ್ತುಂಡ ಒಂಜಿ ಒಂಜಿ ರಡ್ಡು ಮೂಜಿ ಕಪ್ಪು ತೆಗೆದನು ದ ಮೂಜಿ ಕಪ್ಪು ತೆಗೆದನು ಬಕ್ಕೊಂದು ಮದ್ವೆದ ಹಾಲ್ಡ್ ಮಗಕ್ಕೆ ಪ್ರೈಸ್ ದಿಕ್ಕದಿನ ಪ್ಲೇಟ್ ಆಂಜುಂಡು ಚಾ ಪರ್ರೆ ಬೆಲೆ ಮಾಡ್ತಾರೆ ಎನ್ನ ಚಾ ಆಂಡ್ ಚಾ ಪರ್ರೆ ಬೆಲೆ ದಾದಾ ಲೈವ್ ಓಪನ್ ಮಲ್ಪನಾಗ ಹೈಡ್ ಮಸ್ತ್ ಜನ ಇತ್ತುಂಡ ಆನಿ ಮಸ್ತ್ ಜನ ಉಲ್ಲೇರಂದ ಅರ್ಥ ಅಂದಂದು ಬುರಾಣಿ ಮಾತ್ರ ಸತ್ಯ ಇಂಕ್ ನಂಬಿ ಎನ್ನು ತಿನೆಜ್ಜಿ 30-20 ವಿವಿಸೆನ್ನ 100 ಚಿಲ್ಲರದ ಮಿತ್ತು ಪೋಂಡ ಒಂಜಿ 200 ಮುಟ್ಟ ಪೋದಿಪ್ಪುಂಡು 5 ಬೊಕ ದಾಲಿಜ್ಜಿ ಎಂಕ್ ಚಾಯ ಚಾ ಪರ್ಕ ಬಂಡದು ಹೈಡ್ ಉಲ್ಲೇರು ಲೈಕ್ ಕೊರ್ಲೆ ಬರ್ತೆಲ್ಲ ಅಂಚೆನೆ ತಿತ್ತು ಬತ್ತ ಪಾತೆರ್ಲೆ ದಯಪಂಡ ಐನಿ ನೈಟ್ ಇಜ್ಜಿ ಚಾಲ ಕೊದ್ದೇನು ಎನ್ನ ಚಾ ಪನಿತ್ ತಾನೆ ಸುದ್ದಿಜ್ಜಿ ಬರ್ಪೆ ಬಂತಲ್ ಆಲ್ಫ್ರಿ ಇಪ್ಪೋಲತ ಬರ್ಪೋಲಿಯ ಪಾಪ ಅಜ್ಜು ಚಾ ಕೇಳಿ ಆ ನೈಟಿಗೆ ಮಾತ್ರ 8 ಜನ ಉಳಿದಿದ್ದಾರೆ ಅದಾ ತಿನ್ನರಿಜ್ಜಿ ಜಸ್ಟ್ ಉಂಟು 80 ರೂಪಾಯಿ ಒಂಚೂರು ಚಾಕು 10 ರೂಪಾಯಿ ಕಲೆಗೆ ರಾಮದಾಸ್ ಬಲೆ ಚಾ ಬರ್ಕ ಇಂದು ಸ್ನೇಹ ಅಂದ ಪೋದ್ ಬತ್ತಿನ ಹಾಯ್ ನಮಸ್ಕಾರ ರಾಮದಾಸ್ ಬಲೆ ಚಾ ಬರ್ಕ ಏನ ಬೈಯದ ಚಾ ಬರ್ಕ ಮಾತ ಬಲೆ ಚಾ ಬರ್ಕ ಏನೇ ಮತ್ತ ಚಾ ಪರ್ಪರ ಪೂರ ಬಲೆ ನೆನ್ನೆಜ್ಜಿ ಖಾಲಿ ಚಾ ಬರಡು ಮತ್ತ ಚಾಕು ತಿನ್ನರೆ ದಾಲಿಜ್ಜಿ ದಾಲ ಬರ್ಚಿ ಖಾಲಿ ಚಾ ಪರ್ಪರಡ ಬೆಲೆ ಕೊರ್ಪೆ ಪುಗಿ ಹೋಗುದಿಲ್ಲ ಬೆಚ್ಚುಂಡು
ತಿನ್ನರ ದಾಲೆಜ್ ಯಾನ್ ಮುಲ್ ಮಿಷನ್ ದೀನಿ ಮುಲ್ಪ ಉಲ ಇತ್ತು ನಂಚ ಒತ್ತಾರೆ ಮಂತೀನಿ ಫುಲ್ ಕ್ಲೀನ್ ಆಂಡ್ ಅಲ್ಪದ ಮುಲ್ಪದಿ ಸಾಕಾಂಡ ಬೇಲೆ ಮಂತದ್ದು ಮಧ್ಯಾಹ್ನಗೂ 2 ಗಂಟೆ ಬರ್ಬೇ ಬಂದಿತ್ತೆ ಅತಿ ಅಕ್ಕ ಫ್ಲಾಟ್ ಕಟ್ಟಿ ಪಾಡಿಲ್ಲ ಕಾಪುಜ ಅಂದು ಶೋಭಾ ಕட்டுப்பாடு ಎಂಕುಲ್ದ ಬಾಕಿಲ್ ಪಾರ್ದೆ ಕುಲ್ಲು ಎಂಕಿಲ್ ಬಾಕಿಲ್ ಓಪನ್ ಮನ್ಪುನೇಜಿ ಎಂಕ್ ದಾಲ ತೂವರಿತ್ರೆ ಅಮುಲ್ ಕಂಡಿಡ್ ಬದು ತೂವೋಡು ಈ ಕಂಡಿಡ್ ಬದು ತೂಪುನು ಒಂದು ಊರು ಎಂಕ್ ಚಾಕು ತಿಂಡಿ ತಿನ್ನರೆ ಇಷ್ಟ ಇಜ್ಜಿ ಅಯ್ಯ ಮಾತ್ರ ತಿನ್ಪುರಿ ಅಂದ್ಯ ಎಂಕ್ ತಿಂಡಿ ಬೋಡು ದಾದಾಂಡಲ್ಲ ಆಂಡ ದಾಲ ಕಂದಿಜ್ಜ ಓಡಲ ಪೋತುಜ ಮದ್ಮೇರ್ದ ಬಕ್ಕ ಫುಲ್ಲು ಅಂಚಿ ಪೋತುಜತ ಇಜನ ಕನ್ನಪ ಎಂಕುಲು ಕಾಂಡ ಚಪಾತಿ ಮಂತಿತ್ತೆ ಐಟ್ ರಡ್ಡು ಒರಿದಿತ್ತು ಅವೇ ನಾಯಿ ತಿಂಡಿ ಎಂಕುಲ ಚಪಾತಿ ಒರಿಯುಂಡು ದೋಸೆ ಮಾತಾಂಡ ಬಂದ ಒಂತ ಏತು ಬಿಡಾತತ ನಿಖಿಲ್ನ ದುಂಬುದ ಎಟ ಇತ್ತು ಅವು ಫ್ರೀ ಶೋಭಾ ಮಸ್ತ್ ಫ್ರೀ ಪಂಡುಂಡದ ಎಂಕಲ್ಲನೆ ಸ್ವಂತ ಇಲ್ಲಕ ಇತ್ತಿನ ಗೊತ್ತುಂಡ ಹಾಲ್ ಮಲ್ಲ ಹಾಲು ಅటు ದೇವೇರ್ನ ಕೂಡ ಬೆಡ್ರೂಮ್ ಆಮೆಟ್ ಆಪೋಸಿಟ್ ಬೆಡ್ರೂಮ್ ರೆಡ್ ಅಟ್ಯಾಚ್ ಬೊಕ ಒಂಜಿ ಬೆಡ್ರೂಮ್ ಅಟ್ಯಾಚ್ ಇಜ್ಜಿ ಅಂಡ್ ಆಪೋಸಿಟ್ ಇತ್ತಿನ ಪೂರ ಬೊಕ ಒಂಜಿ ಡೈನಿಂಗ್ ಹಾಲ್ ಇತ್ತಿನ ಅಟದ ಕೋಣೆ ಮಸ್ತ್ ಮಲ್ಲ ಬೊಕ ಆಟದ ಕೊಂಡೆ ಪಿರವುಡು ಒಂದಿತ್ತು ನೆಂಚಿನ ಅವನ್ ಪೇರು ಗೊತ್ತಿನ ಡ್ರಿಲ್ ಮಾತ ಪಾಡ್ದು ವಾಷಿಂಗ್ ಮಿಷನ್ ಬೊಕ ಐಕ ಕೂಡ ಗೇಟ್ ಇತ್ತಿನ ಪಾಡ್ರೆ ಎಂಕುಲು ಮಾತ ಅಲ್ಪನೆ ಉಂತು ಒಂದಿತ್ತ ಕುಂಟು ಹಾಜಿರಗ ಬೊಕ ಎದುರು ಸೈಡ್ ಇಡ್ಲ ಜಾಲ್ ಮಲ್ಲ ಕಂಪೌಂಡ್ರಲು ಜಾಲ್ ವಿತ್ ಸ್ಲ್ಯಾಬ್ ಓಪನ್ ಪೋಲಿ ಇಂಕ್ ಐಟ್ ಮಸ್ತ್ ಎಡ್ಡೆತ್ತನ್ ಇಲ್ಲಿ ಪೂರ ಬಾರಿ ಎಡ್ಡೆತ್ತನ್ಯಾ ನಾನು ಅಂಚಿನ ಎಲ್ಲಿ ತಿಕ್ಕಂದೆ ಇಂಕ್ ತೂಡು ಕೃಷ್ಣಪುರ ಒಂಚು ಉಂಡುಗೆ ಅಡಿಗೂ ತೂಪ ಪಂಡದಿಲ್ಲ ಪೋಪಿನೆಟ್ಟುಲ್ಲ ಬಕದಾದಂದು ಗೊತ್ತುಜಿ ಏನೊಂದು ಟ್ರೈಪೋರ್ಟ್ ಇತ್ತೇನೆ ಮೊಬೈಲ್ ಪತ್ತು ನಾ ಇಜ್ಜಿ ವನಿತ ಬರ್ಪಲ ಇಜ್ಜೈತೆ ಗೊತ್ತಿಜ್ಜಿ ತಂದು ಇದು ಅಂಚನೆ ಮನ್ಪುಟ್ಟು ತೂವೊಂದುಲ್ಲ ಎಂಕುಲು ಇತ್ತೆಲ ಓಪ ಇತ್ತ ದಿಕ್ಕುಜಿ ಶೋಭಾ ರೆಂಟ್ಗೆ ಆತು ಕಮ್ಮಿ ಇಲ್ಲು ಪೂರ ಇತ್ತೆ ರೇಟ್ ಜಾಸ್ತಿ ನಮಕ್ 10 ವರ್ಮ 10 ಕಮ್ಮಿದ ಓಲ ದಿಕ್ಕುಜಿ ನಮಕ್ ಅವೇ ದಿಕ್ಕುನದ ಇಂದು ಪೂರ ಇತ್ತೆ ಇನಿ ಸಟ್ ಮಂದಿ ಪೂರ ಪಿರ ಈ ಸೈಡ್ ದಿಯರ ಮೂಲು ಎಂಕ್ ಪಿದೈ ಒಲಿ ಪಿದೈ ಲೈವ್ ಮನ್ಪೊಲಿ ಅಂಡ ಮೂಲು ಟಿವಿದ ಬೊಬ್ಬೆಡುಂಡತ ಕೇಂದ್ರೆಗೆ ಅಪ್ಪಚಿ ಬಾ ದೇವರ ಟಿವಿ ಬಚ್ಚಿದು ಪೋಪು ಟಿವಿ ಅವು ಜೋರ್ ದೀಪೆರತ ಒಂದು ಇಂಚ ದೀಂಡ ಪೂರ ಉಂತುಂಡು ಎಂಕ್ ಹೈಕ್ ಪೊಲ್ಲುನ ಮಿಸ್ಸೆಂಟ್ ದೀತೀನಿ ನಾನು ಮೀದು ಪುರಾಂಡ್ ಮೋನೆ ದಾದ ಗೊತ್ತುನ ಮಸ್ತ್ ಡ್ರೈ ಆತುಂಡು ಎಟೆ ಪುರ ಡ್ರೈ ಆತುಂಡು ಪೊಕ್ಕಿ ಬೂದು ದಾದ ಕ್ರೀಮ್ ಪಾಡ್ ನಂದಿ ಗೊತ್ತಾ ತಾರದನ್ನೇ ಬೂಜು ನಾನು ಬಯ್ಯ ದಾಚ ಇಂದು ಪುದದ ಗುಡ್ ಮಾರ್ನಿಂಗ್ ಇಂದು ಗುಡ್ ಈವ್ನಿಂಗ್ ಅಮ್ಮೊಳ್ಳಿರ್ಲೈ ಓ ಪಾಡಲು ಚಾರ್ಕೋಲ್ ಸೋಪ್ ಪಾಡ್ಲೆ ಚಾರ್ಕೋಲ್ ಸೋಪ್ ಓಲ್ ತಿಕ್ಕುಂಡು ಶೋಭಾ ಎಡ್ಡೆ ಹಬ್ಬಣ ಮೋನೆ ಡ್ರೈ ಇತ್ತನ ಫುಲ್ ಪೊಕ್ಕೆ ಬೂರ್ದುಡಿಯಾ ಡೀ ಮೋನೆಡ್ ಉಂಡೆ ಇಂಕ ಮಂದ ಎಡೆ ಪೂರ ಇಂಚ ತಿಕ್ಕನಾಗುಂಡತ ಕೈಟ್ ಬರ್ಪುಡ ಚೋಲಿ ಹಾಕದನೆ
ಆಯುರ್ವೇದಿಕ್ ಶಾಪ್ ಪಡುವನ್ಕೆ ಒಂಜಿಕ್ 100 ರೂಪಾಯ ಪುನೀತ್ ಮೇಕಪ್ ಪನ್ನಿಮ ಕಮ್ಮಿ ಮಾಡ್ಬಿಡಿ ಯಾರು ಮೇಕಪ್ ಮನ್ಪುಜಿ ಎರಡಲ್ಲ ಕೇಳಿನ ಮೇಕಪ್ ಮನ್ಪುಜಿ ಇಂಕ ಮೇಕಪ್ ಮನ್ಪುನ ಬುದ್ಧಿ ಇಜ್ಜಿ ಎನ್ನ ಒಂಜಿ ಪೌಡರ್ ಓಡ್ಲ ಪೋನಾಗ ಲಿಪ್ಸ್ಟಿಕ್ ಬಕೊಂಜಿ ಕಣ್ಣಗ್ ಪೆನ್ಸಿಲ್ ಬಪ್ಪುನತಿ ಕಣ್ಣಗ್ ಐಲೈನರ್ ಊಲ ಪಾಡು ಜನ್ ಕ್ರೀಮ್ ಊಲ ದಾಲ ಮುಟ್ಟವಜಿ ಮೇಕಪ್ ಅಂತೂ ಪಾಡ್ ಮೇಕಪ್ ಪಾಡ್ ಆಪಿನ ಜನ ನಮ್ಮ ಮನೆಗೆ ಅಜ್ಜಿನಕುಲು ಇರುವ ಲೆಕ್ಕ ಅಂದು ಅಜ್ಜಿನಕುಲು ಮೇಕಪ್ ಮನ್ಪೇರು ನಮಗೆ ಜಿನವ ಲೆಕ್ಕ ಒಂಜಿಕ್ 100 ರೂಪಾಯ ತೂವೋಡು ಚಾರ್ಕೋಲ್ ನಿಕ್ ದಾಯ ದಾಯನಾ ಇಂತ ಚಲಿಕ್ ಒಂತ ಒಂದಾಪುಡು ಬಕದಾಲ ಮೇಕಪ್ ಮಂತದ ಅತ್ತವು ಇಂಕ ಏನ್ ತಾದನೆ ಪಾಡು ಸರಿ 2 ದಿನ ತಾದನೆ ಪಾಡುದಿಲ್ಲ ಏನ್ ಚಾರ್ಕೋಲ್ ಸೋಪು ಪಾಡುನಿ ಡೈಲಿ ಅಂದ ಪೂರ ಓಲ ತಿಕ್ಕೊಂಡು ಆಯ್ತಾ ಪುದರ್ದದ ವಾಟ್ಸಪ್ ಮನ್ಪಿಯವು ಚಾರ್ಕೋಲ್ ಸೋಪು ಆಯ್ತಾ ಪೇಪರ್ ಉಂಡದ ಇಂಕ ವಾಟ್ಸಪ್ ಮನ್ಪು ಎಟೆ ಆಪುಂಡ ಮೊನೆಗ್ ಒಯ್ಕ್ ಬೆಸ್ಟ್ ಅವು ಈ ಮೂಲ್ಬ ಕೊಂಚ ಕವರಂಗ ಉಂಡತ ಕವಂದ ಒಂದೊಂಜಿ ಬಿಡು ಒಂದು ಏಪನ ಒಂಜಿ ಎಲ್ಲಿ ಕೆಡುಲಾಗ ಬತ್ತೀನಿ ಮಲ್ಲ ಅವು ಅಡೆಗೆ ಉಂಡು ಅವು ಅಡೆಗೆ ಶೋಕ್ ಉಂಡವು ಸ್ಟೈಲ್ ಉಂಡು ತುಯ್ಯಾರೆಲ್ಲ ಮೊನಡ ಪೊರ್ಲುದು ದ ಒಂದು ಇದು ಮೋನೆ ಪುರ ಉರಿನ್ ಗೊತ್ತುಂಡ ಫುಲ್ಲು ಡ್ರೈ ಇಂಚ ಬಿಟ್ರನಾಗ ఇంక వాట్సాప్ మంత్ బిడు ఇని మగాళ్ళు ఉన్నారు ఫేస్ ಪ್ರಮೋಷನ್ ಮಲ್ಪೇರು ಪಂಡ ಕ್ಯೂರ್ ಸ್ಕಿನ್ ಏನ್ ಅವು ಬರದಿ ಪುಷತ್ ಇಂಕಿ ಸೋಪು ಬಂಡತ ಇಂಕ ವಾಟ್ಸಪ್ ಮನ್ಪು ಚಾರ್ಕೋಲ್ ಸೋಪ್ ಎಡ್ಡ ಪುಂಡ ಆಯ್ತ ಒಂದು ಹಣ್ಣು ತೂತಾಯನ ಮೊನೆ ಪಾಡ್ನ ಚಾರ್ಕೋಲ್ದ ಒಂದು ಗೊತ್ತಿಜ್ಜಿ ಇಂಕ ಮೋನೆಗೂ ಕೂಡ ಕ್ಯೂರ್ ಮಂತದು ಯಾನ್ ಆಯ್ಡ್ಗುಲ್ದು ಪೊಕ್ಕಡಿಜ ಬೋಡ ಕಾಸು ಖರ್ಚು ಮನ್ಪುನಿಕ್ ಇದು ಬೆಸ್ಟ್ ಮೂಲು ಚಳಿ ಒಂಜಿಜ್ಜಿ ಐಟಿ ಒಂಚೂರಿ ಅದು ಬದುಕೆ ಸೆಕೆ ಮಾತ್ರ ಒಂದು ಟೈಮ್ ಸೆಕೆ ಉಂಡು ಒಂದು ಟೈಮ್ ಚಳಿ ಉಂಡು ಎನ್ನ ಮೆಸೇಜ್ ಸ್ಟಕ್ ಆಗ್ತದ ಶೋಭಾ ಈ ಪಾಡದಿಲ್ಲನಾ ರೆಡಿ ಲೈಕ್ ಬೇತ ಇರೋ ಜನ ಉಳ್ಳೇರು ಹೈಡ್ರು ಒಂಜಿ ಬತ್ತ ತಿರ್ತು ಬರ್ತದ ಲೈಕ್ ಮಂತದ್ದು ಕಮೆಂಟ್ ಮಾಡ್ಲಿ ಪ್ಲೀಸ್ ಶೋಭ ಬೇಲ ಮಂತಂದಿಲ್ಲನಾ ಬೇಂತಂದಿಲ್ಲನಾ
ಹ್ಞೂ ಸ್ಟಕ್ ಆಯ್ತು ನಂದು ಮೊಬೈಲಿಂದ ಅವನೊಂದು. ಹ್ಞೂ ವಾಟ್ ಹ್ಯಾಪನ್ ದಾದಾ ಸ್ಟಕ್. ಪಲ್ಯಲತ್ತಾನೆ ಕಿರಣ್ ಲೈವ್ ಓನರ್ ಮಾಯಾ ಲೈವ್ ಓನರ್ ಉಳ್ಳಿ ಚಾ ಪರ್ದು ಬರ್ತಿ ಲೈವ್ ಓನರ್ ಚಾಪ ತಂದಿತ್ತೆ ಕಪ್ಪು ದೆಕ್ಕರೆ ಕೊಂದಿತ್ತೆ ಅಂಚ ಪೋಯಿನಿ. ಹಾಯ್ ಮೇಡಮ್. ಹಾಯ್ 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 ಬನ್ನಿ ಒಂದು ಲೈಕ್ ಕೊಡಿ ಅಂತ ಬಂದರೆ. ಬಲವಂತ ಪೂಜಾರಿ ಕಿರಣ್ ಕುಮಾರ್ ರೋಲ್ ನಂಬರ್ 4 ಪ್ರೆಸೆಂಟ್ ಟೀಚರ್. ಒಂದು ಲೇಟ್ ಆದ ಬರ್ತೀನಿ ಏಕೆ ಪನಿಷ್ಮೆಂಟ್ ಉಂಡು. ಅವ ಅಜ್ಜಿ ಅಕ್ಷಿತ್ ಒಂಜತೆ ಇದಾತ್ನ ಗೊತ್ತಿದ್ದು ಶೋಭಾ ಇಂಕ್ ಅಜ್ಜಿಲ ಒಂಜಿರ ಇಂಕ್ ಹಾಕ್ಲು ಅಂದ ಅತ್ತ ಅಂದ ಗೊತ್ತಾಪನೆ ಗೊತ್ತಾ ಒಂದಿಜ್ಜಿ ಇಂಕ ಅತ್ತಂದು ಚೋಜು ನಕ್ಲು ಚಾ ಪರಿಯಾರ ಮದ್ದೆಲ್ಲ ಯಾನ್ ಬರ್ದ ಆಡು ಇನ್ನು ಚಾ ಮತ್ತ ಪರ್ದು ಕುಲೀನಿ ಬೇಲೆ ಮಾತಾಂಡು ನೈಟ್ ಇಜ್ಜಿ ಐಕ್ ಲೈವ್ ಇತ್ತೆ ಮಂತೀನಿ ನಾನು ಲೈಟ್ ಗ್ಯಾನ್ ಇಜ್ಜಿ ನೈಟ್ ದೇವಸ್ಥಾನ ಪೋಪ. ನೇಮ್ ಎಂತ ಲೈವ್ ಓನರವ್ರೆ ಯಾವುದು ನಿಮಗೆ ಚಾನಲ್ ನೇಮ್ ಬೇಕಾ ನನ್ನ ನೇಮ್ ಬೇಕಾ? ಚಾನಲ್ ನೇಮ್ ಕುಡ್ಲ ಬಿರ್ವಾಸ್ ಅಂತ, ನನ್ನ ನೇಮ್ ಬಂದ್ಬಿಟ್ಟು ಭಾರತಿ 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 BHARATHI ಭಾರತಿ. ಹೆಸರು ಗೊತ್ತಿಲ್ವಾ ನಿಮಗೆ? ಚಾನಲ್ ಉಂಟಲ್ಲ, ನಾನು ನಿಮಗೆ ಬ್ಲೂ ಕೊಟ್ಟಿದ್ದೇನೆ ಗೊತ್ತುಂಟಾ? ఇంక సెకే ఉండు ಸೆಕೆ ಜಾಸ್ತಿ. ಸೋಮು ಯಾವ ಊರು ನಿಮ್ಮದು? ನಮ್ಮ ಊರು ಮಂಗಳೂರು. ಬೊಂಬೈ ಮುಂಬೈ ಅಲ್ಲ, ಬೊಂಬೈ ವನಿತಂದು. ನಾನು ಬೊಂಬೈ ಭಾರತಿ. ಹಾಯ್ ಹಲೋ ನಮಸ್ತೆ, ಹೇಗಿದ್ದೀರಿ ನೀವು? ಗುಡ್ ಈವ್ನಿಂಗ್ ಆ್ಯಂಡ್ ಸ್ವೀಟ್ ಡೇಸ್ ಆಲ್ವೇಸ್ ಹ್ಯಾಪಿ ಯು ಆರ್ ಲೈಫ್ ಎವ್ರಿಂಗ್. ಎಂತ ತಿಂದಿರಿ ನೀವು? ಟೇಕ್ ಕೇರ್. ದಾನ ತಿಂಡಿ ಎಂತ ಇಲ್ಲ, ಖಾಲಿ ಚಹಾ ಮಾತ್ರ ಕುಡ್ದದ್ದು, ತಿಂಡಿಲ್ಲ. ಬೆಳಿಗ್ಗೆ ಮಾತ್ರ ತಿಂಡಿ ಇತ್ತು ಚಪಾತಿ, ಮತ್ತು ಸಾಯಂಕಾಲಕ್ಕೆ ತಿಂಡಿಲ್ಲ. ಇದ್ರೆ ತಿಂತೇನೆ, ಇವತ್ತಿಲ್ಲ. ನಾನು ಯಾವತ್ತು ನೈಟ್ಗೆ ಲೈವ್ಗೆ ಬರೋದು, ಅಂದರೆ ಇವತ್ತು ಸ್ವಲ್ಪ ಬೇಗ ಬಂದಿದ್ದೇನೆ, ಅಂದರೆ ನಾನು ನೈಟ್ ಇಲ್ಲ, ಅದಕ್ಕೆ ನಾನು ನಾಳೆ ನೈಟ್ ಮಾಡ್ತೇನೆ. ಇವತ್ತಿದ್ದು ಮಿಸ್ ಆಗೋದು ಬೇಡ. ಯಾರೆಲ್ಲ ಕಾಯ್ತಾ ಇರ್ತಾರಲ್ಲ ನನ್ನ ಲೈವಿಗಾಗಿ, ಅದಕ್ಕೆ ನಾನು ಈಗ ಬಂದು ಅವರ ಹತ್ರ ಬಂದವರು ನೋಡ್ತಾರಲ್ಲ, ಮತ್ತೆ ಅವರು ಬಂದಿದ್ದಾರೆ ಮಧ್ಯಾಹ್ನ 2 ಗಂಟೆಗೆ ಬರಬೇಕಿತ್ತು, ಸ್ವಲ್ಪ ಲೇಟ್ ಆಯಿತು ಮನೆ ಕೆಲಸ ಮಾಡುವಾಗ. ಚಾಡಿ ದೇವರ ಎತ್ತಿ ಈರ್ನ ಎದುರಿ ಅಂತ ಪಾರ್ನಿ ಮಾರ ಚಾಯ
ತಿಂದ್ರದ ಅಲೆಜ್ಜಿ ಕಂತು ಕೊರ್ತವಾರ ತಿಂದ್ರೆ ಅಂಗಡಿಯದು. ಕಿರಣ್ ಕುಮಾರ್ ಅವರೇ, ನನ್ನ ಅಡ್ರೆಸ್ ಅದೇ ಹೇಳಿದ್ನಲ್ಲ ಸುರತ್ಕಲ್. ಮತ್ತೆ ಇಷ್ಟೆಲ್ಲ ಹೇಳಿದ್ರಲ್ಲ, ನಿಮಗೆ ತುಂಬ ಥ್ಯಾಂಕ್ಸ್. ಅಣ್ಣ ಎನ್ನ ಅಮ್ಮನ ಮೀದಾಂಡು ಮೀದಾನ್ ಹೂಮ ಅವು ಅರ್ಧದ್ದು ಕೊಡ್ತೇವೆ ನೈಟ್ ಇಜ್ಜಿ ಅಟ್ ಬಾಸ್ ಕೇಳ್ತಿದ್ದ ನಾನು ಆಂಡತ ಮೀದು ಅಮ್ಮ ಬರ್ಪುಜ್ಜಿ ದೇವಸ್ಥಾನಾಗ ಅಂಚ ಅಮ್ಮನ ಅತ್ತಿಗೇನಿಲ್ಲ ಪೋಪುಂಡಿಗೆ ಅಮ್ಮ ಅವಳು ಕುಲ್ಲುಡು ಇಲ್ಲಿಗೆ ಜೋಲಿ ಜಾತ್ರೆ ಇಡೀ ಫುಲ್ ವ್ಲಾಗ್ ಮನ್ಪೇವ ವ್ಲಾಗ್ ಮನ್ಪೆ ಮೇಘ ಬರ್ಪಲ್ ಮೇಘನ ಗಂಡನಿ ಬರ್ಪಿ ಯಾಂಪು ಒಪ್ಪೆ ರೆಡ್ ಜೋಕುಲ್ ಪೂಪ ಬಕ್ಕ ಅದರದ್ದು ಕನ್ನಡ ಜನ ಬರ್ಪೇರು ಮಾತ ಒಟ್ಟಿಗೆ ಇನ್ನಿ ಫುಲ್ ಜಾಲಿ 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 ಜಾತ್ರೆಡು ಬಾಜನ ನೋಡ್ಚಿ ಇಜ್ಜಿ ಹಂಗನ ಬಜ್ಜಿ ಹೊಡಿತಿನ ಶೋಭಾ ಏನು ಕನ್ಪುಜ್ಜಿ ಹಿಂಗೆ ಬರ್ಚಿ ದಾದಾ ಅಣ್ಣ ಕನ್ನಡ ಬಂದಿಲ್ಲ ಇಲ್ಲಿ ಐಟಮ್ ಡಬ್ಬೆಲ್ಲ ಬರ್ಚಿ ಆ ಪೂರ ಡಬ್ಬೆ ತಕ್ಕೊಡು ಕೆಲ ಬರ್ಚಿ ಅಂದಿನುಂಡು ಏನು ಕನ್ಪುಂಡ ಕಿಬಿತ ಕಿಬಿತ ಅಕ್ಕ ದಾದರ ಬೇತೊಂಜಿ ಪ್ಲಾಸ್ಟಿಕ್ ಐಟಮ್ಸ್ ಅವು ಮಾತ ಕನಪೆ ಬಾಜನಂತೂ ಬಿಡ್ಚಿ ಪಂಡ್ರೆ ಬಜ್ಜಿ ಈ ಏತೀತ ಇಲ್ಲಿ ಕಿನ್ನ ಕಿನ್ನ ಸ್ಟೀಲ್ ತೋಪಡ್ಪುಂಡದ ಅವೇನು ಕನ್ಪೆ ಅವು ಕನ್ನಪೆ ಸಾಬೂನ್ ಪಾಡ್ನ ಅವಡು ಬೊಕ್ಕ ಹಿಂಗೆ ಮನ್ನದ ಬಿಸಲ ಬೋಡು ಗೊತ್ತಾನ ಈ ಒಂತ ಮೀಂದ ಕಷ್ಟ ಮನ್ಪರೆ ಮನ್ನದ ಬಿಸಲ ಬೋಡು ಮನ್ನದ ಬಿಸಲ ತೋಡಾಣ ಒಂಜಿ ಕಿನ್ಯ ಪತಂಬರೋಡು ಪಾಜನ ತೂವಡು ಇತ್ತೆ ಬುರ್ಚಿ ಪನ್ಪೇಡೆ ಪೋಯ್ ಬೊಕ್ಕ ನಮ್ಮ ಮೈಂಡ್ ತಿರ್ಗುಡು ಬಾಜನ ಬೋಡಿ ಅಂಚ ಬಾಜನ ತೂಕ ಈ ಪಂಡತ ಆಸೆ ಬೊಕ್ಕ ಇಂಕ ಜೋರು ಆಸೆ ಆಪಿನಿ ಈ ಪಂಡಿ ಬೊಕ್ಕ ಅಮ್ಮಂಚಿ ಪೋಯ್ ಉಲಾಯ್ ಕನ್ಪುಜನ್ ದೇಗ್ ಚಾವಲ್ ಚೀಪೆ ಬುಡ್ಚಿ ಜಾಸ್ತಿ ಬಾರಡ್ಚಿ ಒಂಚೂರು ಬೆಚ್ಚ ನೀರು ಮಂತ ಬರ್ ನಾನು ಅವು ತೂಕ ಕಾಸಿತನ ಪ್ರೋಟೀನ್ ಬೋಟ್ ಕಾನಕ ಅವ್ರು ಕೂಡ ಪ್ರೋಟೀನ್ ಬೋಟ್ ಉಂಡು ಬೊಲ್ದಾ ಅವು ಎಡ್ಡೆಂಡು ಇಂಚಿನ ಮಾರವು ಅವು ಅಂತ ಕಾಲತ್ತು ಬರ್ತದ ಆತು ಬೈಯಾಗ ಚಾ ಬರ್ಪು ಜೈಕ್ ಪೇರ್ದಂಶ ಬುಲ್ದು ಟೇಸ್ಟ್ ಮಾತ್ರ ಅವು ಕಂಡಕ್ಷಣ ಮನ ಪದ್ಯ ಬಂಕ ಬಂದಾಗ ಪದ್ಯ ಬರ್ತಿಸಿ ದಾದ ಮನ್ಪುನಿ ವನಿತಾಗೆ ಎನ್ನ ನೋಟಿಫಿಕೇಶನ್ ಪೋತಿ ಜಾಂದಿ ಅಶ್ರಭ ಎನ್ನ ನೋಟಿಫಿಕೇಶನ್ ಪೂಜು ವನಿತಾಗ ಏಪ ಬೊಬ್ಬುಡ ಏಪ ಬರ್ಪಲ ಬಯ್ಯಗೆ ವಸ್ತು ಬಿಸಿ ಇಪ್ಪಲ್ ಪಾಪ ಚಾವು ಉದುಪುರ ಪರ್ನಾಗ
दीवाना हमको बेकरार है बोलो ఇజ్జి తెచ్చిపోతుంది. సూపర్ సూపర్ కిరణ్ ಅಮ್ಮ ದಾನೆ ಬರ್ಪಿಚೀರು ರಾತ್ರಿದ ಪುರ್ತು ಕೂಡಲೇ ತೋಪಿನ ಅಮ್ಮನೇ ಅನ್ನು ರಾತ್ರಿದ ಪುರ್ತು ಕೂಡಲೇ ತೋಪಿನಿ ಅವ್ మీద కొంచెం పాన్స్ క్రీమ్ పాడు మొన్న డ్రై అయిపోతే ఆయనకి అంత కొడుతున్నా పాడు ನಿನ್ನ ಕಂಡ ಕ್ಷಣ ಈಗ ಒಂಜಿಕ ನೋಡಿಯ ಹೇರ್ ಬ್ಯಾಂಡ್ ಇದು ಕೆಬಿತ ಅವು ಓದ್ತೀರಿ ಅವು ಕೆಬಿ ಕೂತು ಕೂತ ಅಮ್ಮಲ್ಲೇ ತಂಬ ಆಪಜಿ ಅಮ್ಮ ರಾತ್ರಿದ ಪೊರ್ತುಕು ಬೇಗ ತೋಜ್ಜಿ ಅವಳ ಮೀನು ಜಾರ್ದ ಮೀನು ಬೂಂಡ ರಶ್ ಇಟ್ಟು ಪೋಯರ ಆಪುಜಿ ಐಕೋಸ್ಕರ ಇಲ್ಲ ತಂಬಪ್ಪುಜಿ ಪಗೆಲ್ಲ ಮಸ್ತ್ ರಶ್ಶಿಗೆ ಅವಳು ಒನಸು ಪೋನ ಪನ್ಪಿನ ಬರ್ಚಿ ರಶ್ ಇಟ್ಟು ನಿನ್ನ ಕಂಡ ಕ್ಷಣ ನಿನ್ನಂಗೆ ಮನ ಇದು ಕುಡಿದು ಕುಡಿದು ತನನ ಅಮ್ಮನೇ ಅಕ್ಕ ಉಲ್ಲೇರಿ ಭಾರತಿ నేనమ్మ అమ్మ మెసేజ్ ఉండు రీడ్ మల్పజారు శోభ మెసేజ్ తూయయాను అమ్మ దాన్ని బర్పజారు కేండ ఏమంటే అమ్మకు ఆపజు రాత్రి పండ అమ్మనే లేరు భారతి పండేరు ఓకేనా మెసేజ్ ఉండు రీడ్ మల్పజారు డీపీ ಪಾಡುನಿ ಹೋಯ್ತಾ ದಯಗ್ ಈ ದಾಸವಾಳದ ಪಾರ್ದದ ಅವೇನೆ ತೂದು ಈ ಅಜ್ಜಿ ಪಾಡಿನೆಕ್ಕಿ ಪಾಡುಜ ಅಜ್ಜಿ ಪನ್ಪೇರು ಮಸ್ತ್ ಪಾಡಚ್ಚಿ ಪಾಡದು ಏನೆಕ್ಕಿ ಬಾಲದ ಬಿರಿಂಚಿ ಪಾಡ್ದೊಡಿತು ದೇವೇರ್ನ ಪಾಡು ಅವಾಗೆಲ್ಲ ದಾರ ಪಂಪಿಚೇರು ಕಂಡೆ ಕಂಡೆ ಗೋವಿಂದನ ಕಂಡೆ ಕಂಡೆ ಗೋಪಾಲನ ಬೆಚ್ಚ ನೀರು ಬರ್ತಳು ಅವೆನ್ನ ಮಗಟ ಉಂಡು ಬೋಡ ಓ ಅವು ಆಕೆ ಎಂದೆ ಮೋಡೆ ಎಲ್ಲ ಅಜ್ಜಿ ಬತ್ತಿಂದುಲ ಅಜ್ಜಿ ಆತೆ ಏಪಲ ಬರ್ಪಿಂಗ್ ಎಂದೆ ಮೋಡೆ ಬಂತು ದಾಲಜ್ಜಿ ಅಲ್ಲ ಶೋಭಾ ಅಜ್ಜಿ ಬತ್ತೀನಿ ಇನಿ ಅಂದೆ ತಾನೆ ಅವಳು ಕೇಬಿಕ್ ದೀಪನ ತಿಬರ್ಡುಪ್ಪುಂಡು ಅಮ್ಮ ಕೊಂಚ ನೀರು ದೀತೋಡು ಬಕ್ಕಲಿನ ಐಟ್ ಬಕ್ಕ ಕಂತ ಕೊರಲಿ ಬಕ್ಕ ಅಪ್ಪಲಿ ಅಜ್ಜಿ ಅಜ್ಜಿ ಏನು ಅದ 4 ಬన్నారు ಏನ್ಮಾಡ್ತಾರೆ 7 ಗಂಟೆ ಬರ್ಪುಜಾರ ರಾತ್ರಿ ಪಿರ ಬನ್ನಾರ ಅದನ್ಪ ಫ್ಯಾಮಿಲಿದೊಟ್ಟಿಗೆ ಬರ್ಪಿನ ತಾಯಿ ಎಂಕಲೊಟ್ಟಿಗೆ ಅವರ ಬರ ಕಾಲ್ಪನೆ ತಿಕ್ಕು ಇರತ್ತ ಅಕ್ಕಲೊಟ್ಟಿಗೆ ಉಪ್ಪು ಎಂಕಲು ಇಲ್ಲ ಪಪ್ಪ ನಿಖಲು ಇಷ್ಟವಿನ మంచిగా అదే ఐదారండి అయ్యి
ಹಜ್ಜು ಇಡ್ಲೇತಾ ಆಯ್ಗುಲೇ ಬರ್ಪುಜೆಗೆ ನಿಗುಲೇ ಮೂಡಿದೆ ಇಬೇ ಬೊಕ್ಕ ದಾದಕ್ಕೆ ಬರೋದು ಎಂಕ್ ಲೇಟ್ ಬರ್ಪುಂಡು ಮೆಸೇಜ್ ಕರೆಂಟ್ ಎನ್ನ ಫೇಕ್ ಐ ಡಿ ಮಲ್ತದು ಬೈಜೆರ ಅಜ್ಜಿಗೆ ಬೈ ಅಂದ್ ಫೇಕ್ ಐ ಡಿ ಮಂತ್ ಬತ್ತಿತ್ತೆರ ಆಯತ ಒಂಜಿ ಮಾರೆ ಸಾವು ದಾದ ಪಂಡದು ಬೇತೆ ಬೇತೆ ಐ ಡಿ ಬೇತೆ ಬೇತೆ ಐ ಡಿ ಬತ್ತಿ ನೇರೇನು ಪುದರ್ ಮತ್ತ ಪಾಡ್ದಾಯೆ ಏನೆಡ್ ಲೇಟ್ ಆಫ್ ಮೆಸೇಜ್ ಬಂದಾಗ ದಾದಂದೆ ಮಸ್ತ್ ನಿಧಾನ ಬರೋದೊಂದು ಶೋಭ ಏನೋ ಮೊಬೈಲ್ ಹ್ಯಾಂಗ್ ಆತ ಮೊಬೈಲ್ ಫುಲ್ಲು ಅಂದ್ಯ ಅನಿಲ್ ಕುಮಾರ್ ಹಾಯ್ ಅಕ್ಕ ಅಕ್ಕ ಊಟ ಆಯ್ತಾ ನಂದು ಊಟ ಆಗಿ ಚಹಾ ಕೂಡ ಕುಡ್ದಾಯ್ತು ಕಾಫಿ ಕುಡ್ದಾಯ್ತು ಚೂರು ಕಕ್ಕೆಗೆ ಮರ ತಾಗ್ಯಾರ ಮೂಲೆ ಪುಡದ್ವ ಅಂದು ವೆಯ್ಟ್ ವೆಯ್ಟ್ ನಿಮ್ದು ಊಟ ಆಯ್ತಾ ಕಾಫಿ ಆಯ್ತಾ ಶೋಭಾ ಒಡಿಕ್ಕೆ ಪೋಯ ಮಲ್ಲ ಶೋಭುಲ್ಲಾಲ್ ಅರಿಗೆನಾ ಹಾಂ ಹಾಯ್ ಮ್ಯಾಮ್ ಹೌ ಆರ್ ಯು ಐ ಆಮ್ ಫೈನ್ ಅಜ್ಜಿ ಇದು ಇನ್ನ ಭಾಷೆ ಪಾತೆಲ್ಲಿ ಒಂದು ಬೊಡ್ಚಿ ಅಂದು ಅಲ್ಲಿಗೆ ಅರ್ಥ ಪುಜ್ಜಿ ಅಜ್ಜಿ ಈಗ ಈಗ ನಾನಿ ಮಲಯಾಳಿ ಈತವು ಅಪಗ ಇತ್ತ ಮಲಯಾಳಿ ಎಂಕುಲು ಫುಲ್ ಇಂದು ಎಂಕುಲು ತುಳು ತಕಲು ಇರು ಅಂಚ ಪಾತೆಳು ಸೀರೆ ಎಂಕಲ ತುಳೆ ಪಾತೆಳು ಎಂಕ್ಲೆ ಮಲಯಾಳಿ ಬರ್ಪುಜಿ ಹಾಯ್ ಒಂದು ಲೈಕ್ ಕೊರ್ಲೆ ಮಾತಾ ಸೋಂಪಿ ಸೋಂಪಿ ಮಳೆ ಇಲ್ದ ಸೋಂಪಿ ಮಳೆ ಇಲ್ದನಾ ಯಕ್ಷಿತ್ತು ಅಲ್ಲಿ ಯಕ್ಷಿತ್ ಕುಲಾಲು ಅಲ್ಲಿ ಅವ್ರ ಅಡ್ಡ ಹಿಡಿ ಒಂಜಿ ಅಜ್ಜಿರನ ಯಕ್ಷಿತ್ ಬಯ್ಯ ಬಾಪಿ ಇಜ್ಜಿ ಯಕ್ಷಿತ್ ಜಾಸ್ತಿ ಬರ್ಪುಜಿ ಅಜ್ಜಿ ಮಾತ್ರ ಜಾಸ್ತಿ ಬರ್ಪು ರಾಮದಾಸ್ ಭಟ್ ಇರೇನು ತೂನಗ ಲೈಕ್ ಕೊರಿಯಾರಾ ಇದು ಲೈಕ್ ಕೊರಿಯಾರಾ ಲೈಕ್ ಕೊರಿ I'm full form ಶೋಭಾ ಶೋಭಾ ದಿಂಜಾವಲ್ ಅಮ್ಮ ಬುರ್ಚಿ ಮಾವು ಎಂಜಿ ಓದಿದ್ದೀರಿ ದಾದ ನಾವು వచ్చిದ್ದೀವಿ ಮಾತೆ ಮೋನ ರತ್ತು ಮಗ ಮಾತಾಡಿದ್ರು ಕೊನಾಯ್ರ ಸೋಂಪಿ
ನಂಡಿ ಕಂಡನಿ ಲೈಕ್ ಕೊರ್ಲೆ ಲೈಕ್ ಕಮ್ಮಿಂಡು ಅಜ್ಜಿ ಒಂಜಿ ಲೈಕ್ ಕೊರ್ಲೆತಾ ಸೋಂಪೇಗಿರ್ನ ಕಂಡನೆ ಆದಿಪ್ಪಡು ಏನು ಬರ್ರೆ ಆ ಬರೀ ಚಪ್ಪೆ ಇಚ್ಚಪ್ಪ ಚಪ್ಪೆಜ್ಜಿ ರಾಮದಾಸ್ ಭಟ್ ಎಂದ ಅದೇ ಚಪ್ಪೆ ಕ್ಲಿಯರ್ ಇಲ್ಲ ಏನು ಇಪ್ಪು ನಿಂಚೆನೆ ಬಿಜಾಪುರ ಕಲ್ಲಂಗಡಿ ವಿಳ ಎಂಚಿನ ಪಾತ್ರೆ ಎಂತಂತ ಗೊತ್ತಾಗುದಿಲ್ಲ ಪರವಾಗಿಲ್ಲ ಲೈಕ್ ಕೊಡಿ ಆಯ್ತಾ ಏನ್ ಚಪ್ಪೆಜ್ಜಿ ಬಿಜಾಪುರ ಕಲ್ಲಂಗಡಿಗೆ ಬೂಡ ಅಜ್ಜಿಗೆ ಅಜ್ಜಿರಿ ಬಿಜಾಪುರದ ಕಲ್ಲಂಗಡಿ ಬೂಡ ಬಚ್ಚಂಕಾಯಿ ಬಚ್ಚಂಕಾಯಿ ಇನಿ ಬೋಡು ಐಕೋಸ್ಕರ ಯಾನು ಇನಿ ಬೇಗ ಲೈವ್ ಮಂತೀನಿ ನೈಟ್ ಇಜ್ಜತೆ ಐಕ್ ಇತ್ತ ಲೈವ್ ಮಂತಾನು ನೈಟ್ ಮಿಸ್ ಆಪನ್ ಬತ್ತಿನಕ್ಲೆ ಗೊತ್ತಾಪುನ್ ಬೈದೇರು ರಕ್ಷಿತಾ ತಾಯಿ ಯಾರು ರಕ್ಷಿತಾ ತಾಯಿ ನಿಮ್ಮದು ಹೋಟೆಲ್ ಇದೆಯಾ ಮೇಡಮ್ ಇಲ್ಲ ಎಲ್ಲಿಂಟು ಭಾರತಿ ರೆಸ್ಟೋರೆನ್ಸ್ ಉಂಟು ಇಲ್ಲ ಮಾರ್ಯಾರೆ ಯಾಕೆ ಹೋಟೆಲ್ ಉಂಟು ಅಂತ ಕೇಳಿದು ಇಲ್ಲ ಸೂಪರ್ ವಂಡರ್ಫುಲ್ ಆಂಟಿಗೆ ಓ ದೇವರೇ ಈ ಮೀನು ಎಲ್ಲೆತ್ತೀನಿ ಮಾರಿ ಎಲ್ಲೆತ್ತೇನ ಏನು ಶೋಭದಾನೆ ಮಗ ಈ ಹೋಟೆಲ್ ಬಾರ್ದಾರ ಹೋಟೆಲ್ ಉಂಡ ಅಂತ ಕೇರೊಂದಿಲ್ಲ ಇಲ್ಲ ಆಯ್ತಾ ನಮಗೆ ಹೋಟ್ಲ್ ಇಲ್ಲ ರಕ್ಷಿತನ ಊರ ನಿಮ್ಮದು ನಾವು ಮಂಗಳೂರಿನವರು ಹೌದು ಅವಳು ಪಡುಬಿದ್ರೆ ನಾವು ಮಂಗಳೂರು ಅವಳು ಹುಟ್ಟಿದ ಊರಿದೆ ಪಡುಬಿದ್ರೆ ಓದಿದ್ದು ಎಲ್ಲ ಇದ್ದದ್ದು ಬಾಂಬೆ ನಮ್ಮ ಊರೇ ಎಡ್ಡೆ ಬರಬು ಸೊ ಕ್ಯೂಟ್ ಆಂಟಿಗೆ ಮರಳು ನಿನ್ನ ಅಮ್ಮ ಆಂಟಿ ನಿನ್ನ ಅಮ್ಮ ಆಂಟಿ ಆಯ್ತಾ ಎಲ್ಲರ ಆಂಟಿ ಅಂದ್ರೆ ಇರುದಾ ಆಂಟಿ ಅಲ್ಲದೆ ಮತ್ತೆ ಎಂತ ಮದುವೆ ಆದ ನಂತರ ಎಲ್ಲರ ಆಂಟಿ ಇರುವುದು ನೈಸ್ ಲುಕಿಂಗ್ ಸೂಪರ್ ಆಂಟಿ ಪಂಡ ಜವನರಿಗೆ ಇಷ್ಟವಾಗ ಅಂಚಿನ ಜವನರಿಗೆ ಇಷ್ಟ ಎತ್ತಿನಲ್ಲ ಅಕಲ್ ನಾನು ಪೂರ ಜಪ್ಪುಡಾರೆಲ್ಲ ಗೊತ್ತು ನೆಂಕಲಿ ಸ್ಮೈಲ್ ಸೂಪರ್ ಆಂಟಿ ಎಂಕಲು ಇಷ್ಟ ಬಂದದ್ದು ಐಕಲ ಸೇಲೆ ಕಟ್ಟಿನ ಮಾತ್ರ ಐಕ್ಲೇನ ಪೂರ ಜಪುಡಾರೆಲ್ಲ ಗೊತ್ತು ಎಂಕ್ಲಿಗೆ ಎಂಕಲ ಕೈ ಕೊಂಚಿ ತಿಕ್ಕುಜಿರದಕ್ಕಲು ಮಬ್ಬಳ್ಳದ ಪನ್ಪಿನಿ ನಿಜ ತೂತೋಲೆಂಚು ಪೂರ ಹೌದಾ ನಮ್ಮ ಕುಡ್ಲದಕ್ಕಲು ಮಾತ್ರ ಬಾಕಿ ತಿನ್ನಕ್ಕಲು ತಾನೆ ಪೊನ್ನುಲತ್ತ ಈ ಮೇಲೆ ಪೂರ ದಾದನಕ್ಕಲು ಒಂದು ದಾಲ ಬೇಲೆಜ್ಜಿ ಚಲಿಯತ ಐಕಿಂಚಿತ್ತಿನ ಪೂರ ಬಾಯಿ ಬತ್ತಿಲಕ್ಕ ಬಾತೇರ್ನು ಐಕೆ ಮಾತ ನಮ್ಮ ಪೂರ ಗುಣಕುಲ ಆತ ಶೋಭಾ ನಮಗೆ ಎಂಚ ದಾದ ಬಂಡದು ಎಂಕ್ಲಿಗೆ ಎಂಕುಲ್ ಗೊತ್ತು ದಾದ ಬಂಡದು ನನರಿಗೆ ಗೊತ್ತಿಜಿರ ದಾದ ಯಾರುಂಡು ಆಂಟಿ ಬಂಡಾಕ ಇಲ್ಲದ ಕುಲ ಆಂಟಿ ಅದು ಪೇರು ಮಾರಿ ಅಂದು ಸಾವು ಅವಳಿಗೆ ಒಂದು ಒಳ್ಳೆ ಹುಡುಗನನ್ನು ನೋಡ ಒಳ್ಳೆ ಹುಡುಗಿ ಯಾರಿಗೆ ಯಾರಿಗೆ ಹುಡುಗನ್ ನೋಡ್ಬೇಕು ನನಗ ಅಜ್ಜಿಗ ಅಜ್ಜಿರಿಗೆ ಅಂತೂ ಪೇರಿ ತೂವಳ ರಕ್ಷಿತಳಿಗೆ ನೋಡಿ ಬೇಡ ಮಾರ್ರೆ ಅವಳಿಗೆ ನೋಡುದು ಪಾಪ ಅವರು ಬೊಂಬೆ ಅವರಲ್ವಾ ಅವರಿಗೆ ಇರ್ತಾರೆ ಸಿಟಿ ಅಲ್ವಾ ಅವರಿಗೆ ಹುಡುಗಿಗೇನು ಈಗ ಅವಳು ತುಂಬ
ಮೇಲೆ ಬಂದಿದ್ದಾಳಲ್ಲ, ಹೀಗೆ ಹುಡುಗರಿಗೆ ಬರೋಣ ಕ್ಯೂ ನಿಲ್ತಾರೆ ಇನ್ನು ಅವಳಿಗೆ. ವಂಡರ್ಫುಲ್ ಐ ಸೋ ನೈಸ್. ಟೆಲ್ ಮೀ ಕುಡ್ಲಾ ಬಿರ್ವಾಸ್. ರಕ್ಷಿತಳಿಗೆ ಬೇಡ, ಅವಳಿಗೆ ಅಮ್ಮನವರು ನೋಡ್ತಾರೆ. ಅಂದರೆ ಅವರಿಗೆ ಈಗ ಇರ್ತಾರೆ, ಈಗ ಯಾರು ಆ ಥರ ಇಲ್ಲದೆ ಎಲ್ಲ ಕೂತ್ಕೊಳ್ಳೋದಿಲ್ಲ. ಅಂದರೆ ಅವರ ಅಮ್ಮನವರು ಎಲ್ಲ ಇದ್ದಾರಲ್ಲ, ಸ್ವಲ್ಪ ಅವರೀಗ ಹೊರಗೆ ಬರಲಿ, ಮತ್ತೆ ನೋಡಿ ಮದುವೆ ಆಗ್ತಾಳೆ ಅವಳು. ಇದು ಮ್ಯಾಂಗ್ಳೂರು. ನಿಮ್ಮದು ಮ್ಯಾಂಗ್ಳೂರಾ? ಅದಕ್ಕೆ ನೀವು ಈ ಥರ ಮಾತಾಡೋದು. ನಾನು ಕೂಡ ಮಂಗಳೂರೇ. ಇಲ್ಲಿ ಬ್ಯಾಡ್ ಕಮೆಂಟ್ಸ್ ಹಾಕಿದ್ರಿ, ನಾನ್ ಪೀಪಲ್. ಹಾಯ್ ಅಕ್ಕ, ಹಾಯ್ ಅಕ್ಷಿತ್. ಭಾರಿ ಅಪೂರ್ಪೋಡು ಬೈಯಾದಾಗ ಬರ್ತೀನಿ. ಲೈಕ್ ಕೂರು ಫಸ್ಟ್ ಅಜ್ಜಿಯ ಸಚಿ ಸುರುಟ್ ಲೈಕ್ ಕೋರ್ಲ. ಅಕ್ಷಿತ್ ಬೇಲೆತ್ತನಾ? ಲೈಕ್ ಡನ್. ಗೋಲ್ ಬೈಜಿ ಬೈಜಿ ಖಾಲಿ ಐನಟು. ಸಾರಿ ಮೇಡಮ್, ನಮ್ಮ ಮಂಗಳೂರು ಗರ್ಲ್ಸ್ ತುಂಬ ಸಾಫ್ಟ್. ನಾನು ಕೂಡ ಮಂಗಳೂರೇ, ನನ್ನ ಹುಟ್ಟಿದ ಊರು, ಬೆಳೆದ ಊರು ಮಂಗಳೂರು ಹುಡುಗಿ ನಾವೆಲ್ಲ, ಆಯಿತಾ. ಇದು ಮಂಗಳೂರಿನಿಂದ. ಮಂಗಳೂರು ಅಂದರೆ ಸುರತ್ಕಲ್ ಗೊತ್ತುಂಟಲ್ಲ. ಮಂಗಳೂರು ಹುಡುಗಿರು ಸುದ್ದಿ ಬೇಡ, ಸರಿ ಇಲ್ಲ ಹುಡುಗಿಯರು, ಗೊತ್ತಾಯ್ತಾ. ಸುಲ್ಮಿಲಕ್ಕ ಚಾಂಡಿ ಜಸ್ಟ್ ಪರ್ನಾತ್ರೇಯನ್ ಚಾ ಪರ್ದು ಅವೇ ಪರಂದು ಲೈವ್ ಮಂತೀನಿ ಎಕಡೆ ಬೈದು ನಂಗೆ ಕೊಡ್ತಾಯನ ಚಾ ಖಾಲಿ ಚಾ ಮಾತ್ರ ತಿಂಡಿಜ್ಜಿ. ಟೆಸ್ಟ್ ಮಾಡಿದೆ ಅಷ್ಟೇ ಮೇಡಮ್, ಬೇಜಾರು ಮಾಡಬೇಡಿ. ಓಕೆ, ಇಷ್ಟು ಹೇಳಿದ್ರಲ್ಲ, ಓಕೆ. ಶೋಭಾ ಚಾ ಆಯ ಮೊಳೆ. ಶೋಭಾ ಚಾಯ ಆಯ ಮೊಳೆ. ನೀವೆಲ್ಲಿ ಕೇಸರಿಯಲ್ಲಿರುವುದಾ? ಡಿಪ್ಪೋನಾ? ಯಾವ್ದರದ್ದು ಡಿಪ್ಪೋ? ಶೋಭಾ ಚಾಪೇನಾ? ಚಾ ಪರ್ಪು ಜರಿಗೆ ಅಜ್ಜಿ ತಿಲ್ಪುಂದೇಗಿರು. ಲೈಕ್ ಕೊಡ್ಲಿ ಪ್ರಜ್ವಲ್, ಲೈಕ್ ಕೊಡ್ಲಿ ಅಜ್ಜಿಲ ಲೈಕ್ ಕೊಡ್ತಿಜ್ಜಿ. ದಾದೆ ಮಲ್ತಾರೆ ಮನಸ್ಸಿಗೆ ನೀ ಇಂದು ಬೀನ್ಸ್ ಉಪ್ಪು ಕರಿ. ಅಮ್ಮ ಬೀನ್ಸಾ? ಲತ್ತನೆ ಉಪ್ಪು ಕರಿ ಪಲ್ಯ. ಹಾಯ್ ಮಂಗಳೂರು ಮೇಡಮ್, ಹಾಯ್. ಅಜ್ಜಿದ ಪಲ್ಲೆ ಕನ್ನಡ ಪಾತ್ರಾಡೊಂದು ನಾನು ಆಲ್ರೆಡಿ ಕೊಡ್ತೆ. ಓಕೆ, ಥ್ಯಾಂಕ್ ಯು. ಭಾರತದ ದಾದಾ ಶೌರಿ, ಭಾರತದ ಎಂತ ಶಾಲಿಕ ಯಾರು? ಭಯ್ಯ ಅಂದ ಊರು ಜಾಸ್ತಿ ಆತೆ, ಸ್ವಲ್ಪ ಮಸ್ತ್ ಬೋರಿ ಏನಟೆ. ಕನ್ನಡವೇ ನಮ್ಮಮ್ಮ, ಅವಳಿಗೆ ಕೈ ಮುಗಿಯಮ್ಮ, ಕರ್ನಾಟಕದ ಚಾಲಕ ಮಾರು. ಎಂತ ಇಲ್ಲ ರಕ್ಷಿತ್. ತುಳುನಾಡಿನಲ್ಲಿ ತುಳುವೇ ಪ್ರಥಮ ಭಾಷೆ, ನಮಗೆ ಕನ್ನಡ ಮತ್ತೆ. ನಿಜವಾಗ್ಲೂ ನಮ್ಮ ಭಾಷೆಗೆ ಫಸ್ಟ್ ಇದರಲ್ಲಿ ಉಂಟು ಕರ್ನಾಟಕದಲ್ಲಿ ತುಳು ಭಾಷೆ. ಚಾಲಕರು ಯಾರು? ಚಾಲಕರು ಯಾರಂದರೆ ರಿಕ್ಷಾದವರು.
ಚಾಲಕರು ರಿಕ್ಷಾದವರು, ಆಟೋ ರಿಕ್ಷಾದವರಲ್ವಾ? ಏನ್ ಶೋಭಾ? ಇನ್ನು ನೈಟ್ ಇದ್ದೇವೆ ಏನು ಲೈವ್ಗೂ? ಪ್ರಜ್ವಲು ಮತ್ತೆ ಹನುಮಂತ್ ಅವರೇ, ಆಯನ ಅಜ್ಜಿ ರಿಕ್ಷಾದಾರ, ಅದು ಯಾನ್ ರಿಕ್ಷಾ ಬಂಡೆ ಚಿರಾವಸ್ತೇನ ಅಜ್ಜೇರ್. ನೀವು ಹೇಳಿ ಯಾರು ಅಂತೇಳಿ. ಗೊತ್ತಿಲ್ಲ ಗೊತ್ತಿಲ್ಲ ಶಿವನೇ, ಗೊತ್ತಿದ ಹರಿಯು. ಒಳ್ಳೆ ಉತ್ತರ. ಇದೇ ಅವರ ಹೆಸರು, ಹೇಳಲ್ಲ ಅಂದರೆ. ಹಾಂ, ಕಾಫಿ ಕುಡ್ದಾಯ್ತು. ಅದೇ ಕಾಫಿ ಎಲ್ಲ ಕುಡಿದು ಮಾತಾಡಲಿಕ್ಕೆ ನಿಂತದ್ದು, ಕೆಲಸ ಎಲ್ಲ ಆಗಿ. ಸಾಯಂಕಾಲ ಇಲ್ಲ, ಅದಕ್ಕೆ ಚಾ ಆಯ್ತಾ? ಮಾಡಿ, ಚಾ ಎಲ್ಲ ಆಯಿತು. ನೈಟ್ ನಂದು ಲೈವ್ ಇಲ್ಲ, ಅದಕ್ಕೆ ನಾನು ಈಗ ಲೈವ್ ಮಾಡ್ತಾ ಇದ್ದದ್ದು. ನೈಟ್ ತಿಬರಿಗೆ ಹೋಗ್ತೇನೆ. ಇನ್ನು ವ್ಲಾಗ್ ಮನ್ಪೆ ಅವ ಶೋಕುದ ಗುಡ್. ಶೋಭಕ ಚಾಂಡ ಕಾಶಿನಾಥ್ ರಾಮಳಿ ಆಯ್. ಮಂಗಳೂರು ಚಾಲಕ ಯಾರು? ಮಂಗಳೂರು ಚಾಲಕ ಬಸ್ ಡ್ರೈವರ್. ಏರಿಯಾ ಶೋಭಾ, ಮಂಗಳೂರು ಚಾಲಕ ಯಾರ? ಇಷ್ಟು ಜನ ಇದ್ದೀರಲ್ಲ, ಒಂದು ಲೈಕ್ ಕೊಟ್ಟು ಕೇಳಿದ. ಮಂಗಳೂರು ಚಾಲಕರು ಯಾರ? ಬಸ್ ಡ್ರೈವರಾ, ರಿಕ್ಷಾ ಡ್ರೈವರಾ, ಟೆಂಪೋ ಡ್ರೈವರಾ? ಶೋಭಾ, ಚಾಲಕರು ಯಾರು? ಅಯ್ಯೋ ಮೇಡಮ್, ಏನು ಈ ಥರ ಓದ್ತಾ ಇದ್ದೀರಾ? ಹೌದನ್ನು ಅವರು ಎಂತ ಹನುಮಂತ್ ಅವರು ಎಂತ ಹೇಳ್ತು ಗೊತ್ತುಂಟ? ಮಂಗಳೂರು ಚಾಲಕ ಯಾರು? ಗೊತ್ತಿಲ್ಲ, ನಾನು ರಿಕ್ಷಾ ಡ್ರೈವರ್ ಅಂತ ಹೇಳಿದೆ. ಯಾಕ್ಷಿತೋಲ ಯಾಕ್ಷಿತುಲಾಲ್. ನೀವು ಕಾಶಿನಾಥ್ ಅಲ್ವಾ? ಉಲ್ಲೇಖ ಉಲ್ಲಿ ಪೋಡ್ಚಿ ಉತ್ತು ನಿಕು ಗೊತ್ತುಂಡ? ಮೋದಿ ಸಿದ್ದರಾಮಯ್ಯಗೆ. ಅದೆಂತ ಮೋದಿ ಸಿದ್ದರಾಮಯ್ಯ? ಮೋದಿ ಸಿದ್ದರಾಮಯ್ಯ ಆಗಲಿಕ್ಕೆ ಆಗೋದಿಲ್ಲ, ಸಿದ್ದರಾಮಯ್ಯ ಮೋದಿ ಆಗಲಿಕ್ಕೆ ಆಗೋದಿಲ್ಲ. ಮೋದಿಗೆ ಒಂದು ಪ್ಲೇಸೇ ಉಂಟು, ಆಯಿತಾ? ಸಿದ್ದರಾಮಯ್ಯ ಅಲ್ಲ ಅವರು. ಡೋಂಟ್ ಡಿಸ್ಕಸ್ ಅಂದ್ಯ ಅದಾವು ಹೆಂಗು ಅರ್ಥ ಆಯ್ತು. ಜಾಲಕರು ಯಾರು ಏನಪ್ಪ ಅದ ಕನ್ನಡ ಭಾಷೆ ದಿನ ಅಂದ್ ಕನ್ನಡ ಭಾರತ ಕನ್ನಡ ಇಂಡಿಯಾ. ಇಂಡಿಯಾ ಕರ್ನಾಟಕ. ದೇವರೇ. ನರೇಶ್ ದೇವಾಡಿಗ ಬೊಕೈನ್ ಚೊಲ್ಲರು ಬೊಕೈನ್ ಸೌಖ್ಯವಿಲ್ಲ ಈರೇನ್ ಚೊಲ್ಲರು ದಾದ ಬೂರ್ನ ವಾ ನಮ್ಮದು ಸೌಂಡ್ ಅಂಚ
ಯಾನ್ ಸೌಖ್ಯ ಏರೇನ್ ಚೊಲ್ಲರು ಒಂಜಿ ಲೈಕ್ ಕೊರ್ಲೇವೆ. ಯಾಕೆ ಮಾತಾಡಬಾರದು? ಯಾಕೆಂದರೆ ನಮ್ಮ ಲೈವಲ್ಲಿ ನಮ್ಮ ವಿಷಯ ಬಿಟ್ಟು ಎಲೆಕ್ಷನ್ ಆಗಲಿ ಅವರ ವಿಷಯ ದೊಡ್ಡವ್ರದ್ದೆಲ್ಲ ಬೇಡ ಅಂತ ಅದನ್ನು ಡಿಸ್ಕಸ್ ಮಾಡಲಿಕ್ಕೆ ನಾವು ಯಾರು ಅಲ್ವಾ? ಅದಕ್ಕೆ ಈಗ ಬೇಡ ಅದೆಲ್ಲ ಅಂತ. ಅದೆಂತ ಇದ್ರು ಅವರವ್ರು ನೋಡ್ತಾರೆ. ಅದಕ್ಕೆ ಹೇಳಿದವಳು. ಶೋಭಾ ಕೈರು ದಾಲ್ ಪಡೋರ್ ಚಕ್ಲಿ ಬನ ಸಾಮಾನ್ಯರು. ಎಂಚ ಪನ್ಪೆಂದು ಗೊತ್ತಿದ್ಯಾ ಯಕ್ಷಿತ್? दाल नोट्रस बातें ನಾನು ಒಂದೇ ಬರ್ತದೆ ಮುಲ್ ಮೈದಾನ ಗೊಬ್ಬರ ಹಾಕ್ತೀರಿ ಮುಲ್ತೊಲೆ ಮೈದಾನ. ಗೊತ್ತಿಲ್ಲ ಶಿವನೇ ಭಕ್ತಿದ ಅರಿವು, ಗೊತ್ತಿಲ್ಲ ಶಿವನೇ ಭಕ್ತಿದ ಅರಿವು ಪೂರ ಗೊಬ್ಬರ ಬರ್ತೈತೆ ಇಂಕಲ್ ಮುಲುಂದ್ರ ಮುಲ್ಲ ಆಟ ಆವಾಡು ಇದಾಯ್ತು ಮುಲ್ತಿ ಒಂಜಿ ಗಂಟೆ ಲೈವ್ ಬರ್ತದೆ ಸಭಾ ಬೇರೆ ಸಭಾ. ಅವೇನೇ ಬರ್ತದೆ ಇಂಚು ಕಾಯದೆ ಮಂತು ಕರ್ಬೋ ಅಂತ ನೂಲುಂಡು ಕಾವ್ಯ ಬಂದ ನೂಲುಂಡು ಹೆಂಗ್ ಗೊತ್ತಿಜ್ಜಿ